ఈరోజు ప్లాన్ మల్తదా ನಮ್ಮಡ ಪ್ರ್ಯಾಂಕ್ ಮನ್ಪೋಡು ಇನಿ ನಮ್ಮನ ಟ್ಯಾಲೆಂಟ್ ಪ್ರದರ್ಶನ ಎನ್ನ ಮಗೆ ಉಳ್ಳೆ ನಮ್ಮ ಗಲ್ಪ ದಿನೇಶ್ ಎಂದು ನಿನ್ನ ಪುದರ ಉಮೇಶ್ ಎಂದರ ಉಮೇಶ್ ಎಂದ ಹಲೋ ಹೊರಕೋರು ಮಗ ದಿನೇಶ್ ಅಡ ಅತ್ತೊಂದು ಸೇಸಮನಾ ಹಾಯ್ ಮಾತೆರಿಗ್ಲ ನಮಸ್ತೆ ಸೊ ಮುರನಿದ ಎಂಕ್ಲೆನ ಪ್ರ್ಯಾಂಕ್ ವಿಡಿಯೋ ಮಸ್ತ್ ಜನ ಲೈಕ್ ಮಲ್ದಾರು ಸೊ ಅಂಚನೆ ಮಸ್ತ್ ರಿಕ್ವೆಸ್ಟ್ ಮಲ್ದಾರು ಬೇತೆ ಬೇತೆ ಟೈಪುದ ಇಂಚನೆ ಪ್ರ್ಯಾಂಕ್ ವಿಡಿಯೋ ಮಂತೊಂದು ಉಪ್ಪುಲೆ ಪಂದ್ ಐಕ್ ಇರೋಜು ಪ್ಲಾನ್ ಮಲ್ತದ ನಮ್ಮಡ ಪ್ರ್ಯಾಂಕ್ ಮನ್ಪವನ್ ಪಂದ್ ಮುರನಿ ಅಮ್ಮನ ಯಾನ್ ಪ್ರ್ಯಾಂಕ್ ಮಲ್ತತೆ ಇನಿ ಅಮ್ಮ ಬೊಕ್ಕುರೆನ್ ಪ್ರ್ಯಾಂಕ್ ಮನ್ಪಲಕ ವಿಡಿಯೋ ಮಲ್ಪಗ ಪಂದ್ ದಾಲೇಜ್ ಎಂಕಲ್ ಆಫೀಸ್ ತಕ್ಲೆಗೆ ಒಂಜಿ 2-3 ಜನಕ್ಕೆ ಕಾಲ್ ಮಂತದು ಒಟ್ರಸಿ ಪಾತೆರ್ನು ಪಂಡ ಅಂಚತ್ತು ನಮ್ಮ ಪಾತೆರ್ಬೇರು ಅವು ಅರ್ನ ಟ್ಯಾಲೆಂಟ್ ಮಿತ್ತು ಬುಡ್ಪುನ ಎಂದಾಲ ಪಂದ್ ಕೊಡ್ತಿಜಾರೆ ಗಾರ ಎಂಚ ಪಾತೆರ್ಬೇರು ಅವು ಅರೆಗೆ ಬುಡ್ನ ಎಂಚ ಪಾತೆರ್ಬೇರು ದಾಯ್ತು ದಾನೆ ಪಂದ್ ಜಸ್ಟ್ ಅಮ್ಮಡ ಪಂಡ ಇಂಚ ಪ್ರ್ಯಾಂಕ್ ಮಲ್ಪೊಡಮ್ಮ ಗೊತ್ತಿಜಲಕ ಪಾತೆರಡು ಒಟ್ರಸಿಂದ ಅವಡು ಸೊ ಅಂಚ ದಾಯ್ತ ತುಕ ಏರ್ ಪೂರ ದಾದ ರಿಯಾಕ್ಟ್ ಆಪೇರು ಅನ್ನ ಅಮ್ಮನ ವಾಯ್ಸ್ ಗೊತ್ತಾವು ತುಕ ಗೊತ್ತಾಪುಂಡ ಇಜ್ಜ ದಾದ ಆಪುಂಡ್ ಪಂದ್ ಸೊ ಐಕ್ ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೇನು ಪನ್ನೊಂದು ಬಲಿನಿತ ವ್ಲಾಗ್ ಶುರು ಮನ್ಪುಗ ನಮಸ್ತೆ ಸೇಪಲ ವ್ಲಾಗ್ ಸ್ಟಾರ್ಟ್ ಮನ್ಪುನಾಗ ಪನ್ಪೆ ಎಂಕ್ಲೆ ಇಲ್ಲಲ್ಲಿಯ ನಮ್ಮನೆ ಪ್ರಿಪೇರ್ ಮನ್ಪುನಂಚಿನ ಅಮ್ಮ ಹೇರ್ ಆಯಿಲ್ ಉಂಡು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಒಂದು ಡ್ಯಾಂಡ್ರಫ್ಗಾದುಪ್ಪು ಲಾಂಗ್ ಹೇರ್ಗಾದುಪ್ಪು ಬ್ಲ್ಯಾಕ್ ಹೇರ್ಗಾದುಪ್ಪು ಶೈನಿ ಹೇರ್ಗಾದುಪ್ಪು ಮಾತೆಗ್ಲ ಹೆಲ್ಪ್ ಆಪುಂಡು ಸೊ ನಿಕ್ಲಿಗ್ಲ ಬೋರ್ಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ಐಕ ವಾಟ್ಸಪ್ ಮೆಸೇಜ್ ಮಲ್ತನ ನಿಕ್ಲಿಗ ಮಾತ ಡೀಟೇಲ್ಸ್ ಬರ್ಪುಂಡು ಒಂದು ಬೇತೆ ಬೇತೆ ಇಂಗ್ರೀಡಿಯೆಂಟ್ಸ್ ಇರ್ದು ಮಲ್ತಿನಂಚಿನ ಒಂಜಿ ನ್ಯಾಚುರಲ್ ಹೇರ್ ಆಯಿಲ್ 100% ನ್ಯಾಚುರಲ್ ಒವ್ವೇ ರೀತಿದ ಕೆಮಿಕಲ್ ಏಜಿ ನಿಕ್ಲಿಗ್ಲ ಬೋರ್ಡ್ ಇತ್ತಂಡ ಆರ್ಡರ್ ಮಂತೊಲ್ನೆ ಸೊ ಆರ್ಡರ್ ಮಂತನ ಒಂಜಿ ವಾರದಲ್ಲೇ ನಿಕ್ಲೆಗ್ ಈ ಆಯಿಲ್ ರೀಚ್ ಆಪುಂಡು ಎಂಚಿನ ಕೋಪಾರ್ಪಣಕ್ಲಿ ಮನ್ಪೋಚು ಮಾರೈತಿ ಕೋಪಾರ್ಪಣಕ್ಲಿ ಮಂತನದ ಆಯ್ತಾಪುಂಡು ನೆರಿಯನ್ ದೀಲೆ ಉಂಡ ಅಪ್ಪ ಯಾನ್ಲ ಪಾತೆರ್ಲ ಅವತ್ತ ಅಕ್ಲಿ ನೆರಿಗಿರ್ನಲ್ಲ ಯಾನ್ ಕುಸಾಲ್ಡೆ ಈ ಕುಸಾಲ್ಡೆ ಕೊನೊಲ್ಲಿ ಈ ರಕ್ಲಿ ನೆರ್ರೆ ಊರ್ಚಿ ರೆಡಿ ಇಲ್ಲಾರಂತ ಇನ್ನ ಟ್ಯಾಲೆಂಟ್ ಮುಲ್ಪ ತೋಜಗ ಇರೆ ಮಸ್ತ್ ಜನ ಪಂಡೇರು ಎಂಜಿನ ಹೊತ್ತುಂಡ ಅದ ಎಡ್ಡೆ ಟ್ಯಾಲೆಂಟ್ ಉಂಡ ರೆಡಿ ಯೂಸ್ ಮಂತೊಲ್ಲೆಂದು ಇನಿ ನಮ್ಮನ ಟ್ಯಾಲೆಂಟ್ ಪ್ರದರ್ಶನ ಅಮ್ಮನ ಮೊಬೈಲ್ ಇರದೆ ಕಾಲ್ ಅನ್ಪುನು ಎನ್ನ ಮೊಬೈಲ್ ಅಂತನ ಗೊತ್ತಾಗ್ಲಿ ಅರ್ಜನದ ನಂಬರ್ ಪತ್ತೊಂದೆ ತುಕ ಏರ್ ಕಾಲ್ ದೆಪ್ಪಿರ್ದ ಆಯ್ತದಾನೆ ಲೌಡ್ ಸ್ಪೀಕರ್ ದಿಕ್ಕತಾ ಅಮ್ಮನ ಮೊಬೈಲ್ ಹಿಡಿದು ಕಾಲ್ ಅಂತನಲ್ಲೇ ಹೂಡಿಕೆ ಸಲಹೆಗಳನ್ನು ತೆಗೆದುಕೊಳ್ಳಬೇಡಿ. ಸುಮನಾ ಹೆಚ್ಚು ಜಾಗೃತಿ ವಹಿಸಿ. ಯಾವುದೇ ಅನುಮಾನಾಸ್ಪದ ಘಟನೆ ಕಂಡು ಬಂದಲ್ಲಿ ವಿಜಯ ಆಲಂಬಲ್ಲಿಂದ ಪಾತ್ರ ಮುಲು ಕೈತಲ್ಲಿಲ್ಲ ಮೈಕದ ಕೈತಲ್ಲಿಲ್ಲ ಅನ್ಸ ಜಾರಿ ಮಾಡಲಾಗಿದೆ. ಹಲೋ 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 ಏರಮ್ಮಂದು ನಂಬರ್ ಸರಿ ಆಯ್ತಾ ಇಂಚ ಪಂಡದಾಯಕ ರಿಂಗ್ ಹಾಕೊಂಡು ಸರಿ ಪುದಾರ ಪುರ ಚೇಂಜ್ ಅನ್ಪಾರಂತೆ ಕಾಲ್ ಪೂಜೆರಿ ಫ್ಲಾಪ್ ಆಪು ನಾನು The person you're calling is not answering. Please try later. ನೀವು ಕರೆ ಅವು ಫ್ಲಾಪ್ ಅಂಡ್ ಇತ್ತೆ ಕಿಶನ್ಗೆ ಮಲ್ತಂದ್ರೆ ಹೂಡಿಕೆ ಸಲಹೆಗಳನ್ನು ತೆಗೆದುಕೊಳ್ಳಬೇಡಿ. ಬಗ್ಗೆ ಹೆಚ್ಚು ಜಾಗೃತಿ ವಹಿಸಿ. ಯಾವುದೇ ಅನುಮಾನಾಸ್ಪದ ಘಟನೆ ಕಂಡು ಬಂದಲ್ಲಿ ತಕ್ಷಣವೇ 1930 ರಿಪೋರ್ಟ್ ಮಾಡಿ. ಈ ಸಂದೇಶವನ್ನು ಬಿಸಿ ಇಲ್ಲರ ಜಾರಿ ಮಾಡಲಾಗಿದೆ. ಕಿಶನ್ ಒಂದು ದಿಲೀಪನಿಗೆ ದಿನೇಶ ದಿಲೀಪ ದಾದನ ಪದಾರ್ಥ ಹಲೋ ಹಲೋ
ಹಲೋ ಎನ್ನ ಮಗೆ ಉಳ್ಳಿ ನಮ್ಮ ಗಲ್ಪ ದಿನೇಶ್ ಎಂದು ಯಾನ್ ಕಡಿಲಿರ್ದು ರಾಂಗ್ ನಂಬರ್ ಅತ್ತಮ್ಮ ಅಂದೇ ನಂಬರ್ದು ಎಂಕ್ ಮಗೆ ಕೊಡ್ದಿತ್ತೆ ಈ ನಂಬರ್ ಅಂಚ ಒಮ್ಮೆ ದಿನೇಶ್ ಎಂದು ನಿನ್ನ ಪುದರ್ ಉಮೇಶ್ ಎಂದ ಉಮೇಶ್ ಎಂದ ಬೊಕ್ಕ ಆ ನಂಬರ್ ಈ ನಂಬರ್ ಕೊರಿಯ ಮಗ ಅಂಚ ಫೋನ್ ಮಂತ ನಾನು ಅಂದ ಇಜ್ಜಮ್ಮ ಇಜ್ಜಿ ಸರಿ ನಂಬರ್ ಯಾನು ಅವೇ ನಂಬರ್ನು ಫೋನ್ ಮಂತನೆ ಆಯ್ ಬರೆದಿದ್ದು ಓದಿತ್ತಿ ಈರು ಒಲ್ಪದಾರು ಅನ್ನೊಂದಿತ್ತೆ ಓಡೆ ಬತ್ತುಂಡು ಸುಳ್ಯಾಗ ಆಯ ಪಂಡ ಸುಳ್ಳು ಬಂಡೆ ನಂದ್ರೆ ನಂಬರ್ ಬರೆದು ಇದು ಓತೆ ಕಾಕಾಜಿಡು ತುಳುವ ಎಂಕ್ ಕನ್ನಡ ಗೊತ್ತು ಎಂಕ್ ಕನ್ನಡ ಬರ್ಪುಜಿ ಮಗ ನಿನ್ನ ಪುದರೆಂಚ ಅಂಚಪುರ ಪಾತೆರುಡಿ ಖಾಲಿ ಆತು ಪಾತೆರ್ನಡ ನಿನ್ನ ಪುದರೆಂಚ ಮಗ ವನಸಾಂಡ ಎಂಚಿನ ಗಜಿ ನಿನ್ನ ಪುದರೆಂಚ ಅದು ಕೇರ್ಲೆ ಅತ್ತ ಮಗ ಒಂದು ಏರೆಗೆ ಬತ್ತುಂಡು ಪಿರಕಾಲ ಪಿರಕಾಲ ಅಂತದು ಪಲ್ಲೆ ಒಂದು ದಿನೇಶನ ಅದು ಕೇರ್ಲೆ ದಿನೇಶ್ ಮಗ್ಗಿ ಉಮೇಶನ್ ಅಂದ್ ಕೇಂಜಾನು ಹತ್ತು ಅನ್ನತ್ತ ಅಂಚನ ಅದೊಂದು ದಿನೇಶ್ ಉಲ್ಲೆ ನಂದು ಪಿರಗೆಲ್ಲೆ ಇಕ್ಕೆ ಬತ್ತನ ಮಗ ವನಸಾಂಡ ಎಂಚಿನ ಗಜಿ ನಿನ್ನ ಪುದರೆಂಚ ಅಂಚ ಪುರಗೆಲ್ಲೆ ಗೊತ್ತಾಂಡ ವಿರ ಹಲೋ ನಿಕ್ಕೆ ಬತ್ತು ನಮಗ ಎಂಚಿನ ಪುದಾರು ಏನ್ನೆ ಆಯ್ ಕೊಡ್ತೇತ ನಂಬರ್ ಆಂಡ ವನಸಾಂಡ ಕಜುಪು ಆಗ ಬಿಚ್ಚಾಣ ಅದು ಆಗ ಎಂಚಿನ ಗೊತ್ತುಂಡ ಆಗ ಕರೆಕ್ಟ್ಗೆ ತುಳು ಬರ್ಪುಜಿ ಯಾರೇ ಭಾಷೆ ಈ ಬಂಜೋಗದ ಆಯ್ತು ಅದ್ರ ಕಾಲ್ ಕಟ್ಟ ಪಿರ ಕಾಲ್ ಅನ್ಪೆ ಉಂತ್ಲೆ ಮೋರ ಅವೇ ಮಜೆ ಇಪ್ಪು ನವ್ವೇ ಪಿರ ಕಾಲ್ ಅನ್ಪೆ ಒಂದು ದಿನೇಶ್ ಉಲ್ಲೆ ನಾನು ಪಿರಗೆಲ್ಲೆ ಇದು ನಿಕ್ಕಿ ಬತ್ತನಂದ್ರ ಅಪ್ಪ ಪನರ್ಚಿ ದಿನೇಶ್ ಉಲ್ಲೆ ನಾನು ಪಿರಗೆಲ್ಲೆ ಮಗ ಒಂಜಿ ದಿನೇಶಾಗ ಕೊರು ಮಗ ದಾಲ ಗೊತ್ತಿ ಜನ ಕಣ್ಮೂಲೆ ಗೊತ್ತಾನ ಮಾಧ್ಯಮ ಜಾಹೀರಾತುಗಳು ದೆಪ್ಪೆನೆ ಜನ ಪಿರ ಹೂಡಿಕೆ ಸಲಹೆಗಳನ್ನು ಹಲೋ ದಿನೇಶ ಉಲ್ಲೆ ಹೆಚ್ಚು ಜಾಗೃತಿ ವಹಿಸಿ ಯಾವುದೇ ಅನುಮಾನಾಸ್ಪದ ಘಟನೆ ಕಂಡು ಬಂದಲ್ಲಿ ಆಯ್ತು ಪೂಜೆ 930ಗೆ ರಿಪೋರ್ಟ್ ಮಾಡಿ. ಈ ಸಂದೇಶವನ್ನು ಗೃಹ ಮಂತ್ರಾಲಯದಿಂದ ಜಾರಿ ಮಾಡಲಾಗಿದೆ. ಹಾಯ್ ನಾನು ಸತ್ಯ ಹಲೋ ಹೊರ ಕೊರು ಮಗ ದಿನೇಶ್ ಅಡ ತುಳುವೇ ಪಾತೆರ್ನೆ ಆಯಗ್ ಕನ್ನಡ ಬರ್ಪುನಿ ಇಜ್ಜಮ್ಮ ಬುಕ್ಕದ ಆಯ್ತ ಬೇಲೆ ಏ ಕಿಶನ್ ನನ್ನ ಒಟ್ಟು ಸಿಗುತ್ತೇನೆ ಕಿಶನ್ ಹಲೋ ಇನ್ನು ನನ್ನ ಅಮ್ಮನಿಗೆ ಬೈಬಿಡಿ ತಿಳಿರಪ್ಪ ತಕೊಂಡೆ ಇಂಥದ ಇಷ್ಟಕ್ಕೆ ಕೋಪ ಬರುದಾ ಸಾರಿ ಮಗ ಸಾರಿ ಹೊರ ದಿನೇಶ್ ಅಡ ಕೊರಿಯಾ
ఇంక మూడిగా ಸರಿ ದೀಪವಾ ಈ ದಿನೇಶ್ ಅನ್ನ ಕತ್ತೆಟ್ಟು ಆಯ್ಜಿ ಏರ್ ಮಾತನಿಕಲ್ಲ ಫ್ರೆಂಡ್ ಸರ್ಕಲ್ ದಿನೇಶ್ ಮನ್ಪುನಕಲ್ಲೇರು ಅಕ್ಲಿಗೆ నేను ಕಡಪಲ್ಲಿ ಶೇರ್ ಅನ್ಪುಲವ ಯಾನುಂಡೆತ ನಿಕ್ಕಲು ಏತು ತೆಲ್ತಾರ ಗೊತ್ತಿಜಿ ಯಾನತ್ತು ಬುರ್ದು ತೆಲ್ತೆ ಎಂಕ್ ಸುಳ್ಳು ಪನ್ನಗ ಮತ್ತೆ ಯಾನ್ ದುಂಬೆ ಪಂತೆ ಸುಳ್ಳು ಪನ್ನಗ ಜಾಸ್ತಿ ಎಂಕ್ ತೆಲ್ಪೆರ ಅರ್ಪುನ ಸೊ ಒಂದು ಅಂಚೆನೆ ಆಂಡ್ ಇನ್ನಿತ ವಿಡಿಯೋ ಇಡಿಗೆ ಹೆಣ್ಣು ಮಲ್ಪೋಡ ಅಂದ್ ಬೇರೆ ಇನ್ನು ನಂಬರ್ ಇಜ್ಜನಕ್ಲೆ ಕಾಲ್ ಅನ್ಪೋಡು ಜೀವಿತಾಡಲ್ಲ ಉಂಡು ನಂಬರ್ ಸುಮ್ಮನಾಗ ಮನ್ಪು ಕಣ ಫಿರಾ ಗೊತ್ತಾವ ಅಂದ್ ಕೈತಲೆ ಇತ್ತನ ಗೊತ್ತಾವ ಚಂದಕ್ಕ ನಾನು ಏರಿ ಕಾಲ್ ಅನ್ಪುನು ಒಂದು ಪ್ಲಾನ್ ಮಂತೊಂದಿಲ್ಲ ರೆಡ್ ನಂಬರ್ ಬರದಿತ್ತೆ ಒರ್ತಿ ಎತ್ತಿಜಾರ ಸೋರಿ ಅಂತೂ ಪ್ರಾಂಕ್ ಆಯ್ ಹಾಗೆ ನಮ್ಮನ ವಾಯ್ಸ್ ಗೊತ್ತು ಪಂದ ನೆಂತ ಅಂಚೆನೆ ಆಂಡ್ ದಯಪಂಡ ಜಾಸ್ತಿ ನಮ್ಮಡ ಪಾತಿರ್ದು ಜಂಚಾದು ಇತ್ತೆ ಅಮ್ಮಡ ಮಸ್ತ್ ಪಾತ್ಯರು ನಚ್ಚಿನ ಒಂಜಿ ಪೊಣ್ಣಾಗ ಕಾಲ್ ಮಂತಂದಿಲ್ಲ ಎಂಕಲ ಮೀಡಿಯಾದ ಫ್ರೆಂಡೇ ಅಖಿಲ ಪಂದ್ ಸೊ ಅರೆಗೂ ಕಾಲ್ ಮಂತಂದುಲ್ಲೆ ತುಕ ಎಂಚ ರಿಯಾಕ್ಟ್ ಆಪೇರ್ ಪಂದ್ ಎಂಚ ಕನ್ಪಾರಮ್ಮ ಸೇಸಮ್ಮ ನನಗೆ ಎಲ್ಲೆ ಅವ ಅಮ್ಮ ಸೇಸಮ್ಮನ ಅನ್ಕೇನಿ ಓ ನೆಟ್ ನಂಬರ್ ಉಂಡಿ ఉండ ನೆರ್ದು ಮಿನಿ ಮೆಸೇಜ್ ಮಂತದೆ ನಾನು ನೆನಪಿಚ್ಚಿ ತೂಕ ಆಯ್ತಾ ಮಂತಾನೆ ಸೇಸಮ್ಮನ ಹಾಗೆ ಅಲ್ಲೇ హలో చేసాం అత్తందు హలో చేసామనా అత్తందు చేసామనా ಕತ್ತಿ ಗುಡ್ ಮಾರ್ಕೆಟ್ಗೆ ಬರ್ಪೆ ಬಂದಿತ್ತ ಬರ್ಪು ಜನ ಮಾರೈತಿವಲ್ಲೇ ಅವ ಮಾಧ್ಯಮ ಜಾಹೀರಾತುಗಳು ಅಥವಾ ಅಪರಿಚಿತ ಗುಂಪುಗಳಿಂದ ಹೂಡಿಕೆ ಸಲಹೆಗಳನ್ನು ತೆಗೆದುಕೊಳ್ಳಬೇಡಿ. ಹೂಡಿಕೆ ಬಗ್ಗೆ ಹೆಚ್ಚು ಜಾಗೃತಿ ವಹಿಸಿ. ಯಾವುದೇ ಅನುಮಾನಾಸ್ಪದ ಘಟನೆ ಕಂಡುಬಂದಲ್ಲಿ ತಕ್ಷಣವೇ 1930ಗೆ ರಿಪೋರ್ಟ್ ಮಾಡಿ. ಈ ಸಂದೇಶವನ್ನು ಗೃಹ ಮಂತ್ರಾಲಯದಿಂದ ಕಾಲ್ ಮಂತನ ಕತೆ ಕಾಲ್ ದೆಪ್ಪು ನಿಜ ನೀವು ಡಯಲ್ ಮಾಡಿದ ಸಂಖ್ಯೆ ಒಂಜಿ ಕಾಲ್ ಮಾತ್ರ ಸಕ್ಸಸ್ ಆಯ್ನಿ ಒಕ್ಕ ಬಾಕಿದ ಆಯ್ಜಿ ಸೊ ಎಂಜಾಯ್ ಮಲ್ದರ್ ಪಂದೆ ಎನ್ನಿದ ವಿಡಿಯೋನು ಅಮ್ಮ ಬೆಚ್ಚಡ್ಗುಲ್ದೇರು ದಾದಾ ಆಗ ಕೋಪ ಬರ್ತನು ಹಾಲು ಮಲ್ದೆ ಅಂಡ ಗೊತ್ತಿ ಜೊತೆ ಇರುವಂಡದು ಅಂಚಾದು ಬೊಕ ಈ ವಿಡಿಯೋಡದ್ದು ಏರ್ಕಂಡ ಹರ್ಟ್ ಆದಿತ್ತನ ದಯಮಂತ್ ಮಾಪ್ ಮನ್ಪ್ಲೆ ಅಂಚನೆ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಂತಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪಲ್ಲೆಮ್ಮ ಎನ್ನ ಇನಿ ಮಗಳಿಗೆ ಎದ್ದೆ ರಜೆಲೆ ಇತ್ತು ಎಂಕ್ಲ ಆರಾಮ ಇತ್ತು ಅಂಚ ಕುಲೋನ್ ಎಂಕ್ಲು ಬ್ಯಾಂಕ್ ಬಂತೊಂದುಲ್ಲ ಎಂಚಿನ ಅಂತದುಲ್ಲಾರು ಬ್ಯಾಂಕ್ ಫ್ರಾಂಕ್ ಸರಿ ಬಂದಿರು ಎಂಕ ಪ್ಯಾಂಕ್ ಒಂದು ಗೆಂಡು ಫಸ್ಟ್ ಎಸ್ ಎಲ್ಲದ ವ್ಲಾಗ್ ತಿಕ್ಕಗ ಬೈ ಟೇಕ್ ಕೇರ್ ಟಾಟಾ ಅನ್ಪ್ಲೆ ಟಾಟಾ